ಒಂದು ವಿಶೇಷ ರೀತಿಯ ದೇವಸ್ಥಾನ. ನಿನ್ನ ದುಂಬುದ ಬ್ರಹ್ಮಕಲಶಾನಗಳ ಏನು ಸಂತೋಷ ರೈಕುಲು ದುಂಬು ಸಂತೋಷ ರೈಕುಲು ಅಂದಿತ್ತೇರು. ಇದಕ್ಕೆ ನಲಿಲು ಸಂತೋಷ ರೈಕುಲು ಅಂದಾರು. ಅಪ್ಪಾಗ ನಲಿಲು ಪನ್ನೆಡ್ದಕ್ಕೆ ದೇವಸ್ಥಾನಗಳು ಆರೆಗಳ 2 ಜನಕ್ಕುಲ ಗೌರವ ಕೊಡಂತಾರೆ. ಒಂದು ವ್ಯಕ್ತಿ ಏನು ಕೋಡಿಂಬಾಡಿಗೆ ಎಂಚ ಪೋಯಿನ ಪಂಡ ಏನು ಕೋಡಿಂಬಾಡಿ ಪೋನಾಗ ಎಂಕ 22 ವರ್ಷ ಮೈಷ ಮಾಡ್ತೀನಿ ದೇವಸ್ಥಾನಕ್ಕೆ ಪೋನಾಗ 24 ವರ್ಷದ ಅಂದಾಜಿತ್ತೆ. ಅಪ್ಪಾಗ ಏನು ದೇವಸ್ಥಾನಕ್ಕೆ ಪೋಂದಿದ್ದಾನೆ ಇಂಕ ದೇವರನ್ನ ಬಂಡ ಅಲ್ಪಡ್ದಾಡಿಗೆ ಭಾರಿ ಕಮ್ಮಿ ದೇವಸ್ಥಾನ ಓಪಣೆ ಬಂಡ. ಎಂಕಲ ಏನು ಮೈಸೂರು ಉದ್ಯಮ ಮಲ್ತೊಂದಿತ್ತೆ ಎಂಕಲ ಬರೋ ಒಟ್ಟಿಗಿತ್ತೇನೆ ಸಂತೋಷನ್ನ ಎಂಕಲ ಪುಟ ಅಂಚ ಊರಿಗೆ ಬತ್ತಾನಾಗ ಊರುಡು ಅಮ್ಮ ಬಂಡೇರು ದೈವದ ಪುರಂದು ಅವಡು ಓಡ ಪ್ರಶ್ನೆ ಓಡು ಬಂಡೇರು ಅಂಚೆ ಎಂಕಲ ಕಾರಡು ಪ್ರಶ್ನೆಗೆ ಎಂಟ್ರೆ ಪೋಯ್ ಏನ ಪ್ರಶ್ನೆ ನಂಬುನೇ ಇಚ್ಚಿ ನಂಬೊಂದೇ ಇಚ್ಚಾನೆ ಪ್ರಶ್ನೆಗೆ ಎಂಟ್ರೆ ಪೋಯವು. ಪ್ರಶ್ನೆಗೆ ಎಂಟ್ರೆ ಪೋನಾಗ ಎಂಕಲ್ಲ ಕಾರು ಮಧ್ಯಡು ನೆಲ್ಲಿ ಆಡಿದಲ್ಪ ಕಾರ್ಗೆ ಇಲ್ಲ ಬಸ್ಗೆಲ್ಲ ಆಕ್ಸಿಡೆಂಟ್ ಆದು ಎಂಕಲ ಒಂದು 2 ಬಸ್ಸುತ್ತ ಮಧ್ಯ ತಿಕ್ಕದು ಬಿಡ್ದು ಒಂತೆ ಬಂಗೋಡು ಪರಿಸ್ಥಿತಿ ಪ್ರಶ್ನೆ ತಾನೆ ನೆನಪು ಏನು ಅಮ್ಮನಗೆಂಡೆ ಈರು ದೈವಸ್ಥಾನವನ್ನು ಜೀರ್ಣೋದ್ಧಾರ ಮಲ್ಪಗ ಅನ್ನೋದು ಪೋತುನೆ ತುಳೆ ಇತ್ತೆ ತಿಕ್ಕಿದು ಬಿಡ್ಚನ ಬಸ್ಸುತ್ತ ಮಧ್ಯಾಡು ಇಂದು ಬೋಡಿತ್ತೇನೆ ಇದಕ್ಕೆ ಕೆಂಡೆ ಪೋಣಗನೆ ಪ್ರಶ್ನೆ ದಾಂಡ ಶುರು ಕೆಂಡೆ ಅಪ್ಪಗ ಒಂದು ಜೋರು ಪ್ರಶ್ನೆ ಮಾಡೋದಿತ್ತೆ ಎಂಕಲ ಬನ್ನಾಗ ಇಂಚು ಬಸ್ ತಾಗಂಡು ಅಪ್ಪಗ ಐತೆ ಪ್ರಶ್ನೆ ಮಲ್ಪಣದ ಎಂಕಲ ಇಲ್ಲಲ್ಲ ಇದ್ದೆತ್ತದು ನಮ್ಮ ಆಯ್ತಾರ ಮಧ್ಯಾಹ್ನ ಉಂಡುದು ಜೆತ್ತದು ಈ ಥರ ಬೆಚ್ಚಿತ್ತನ ಅಜ್ಜ ಒಂದು ಪ್ರಶ್ನೆ ಇಂಚ ಅನ್ನತ್ತ ಅದಕ್ಕೆ ಪ್ರಶ್ನೆಗೆ என்ன பண்ணேரு ಅದು ಶುರು ಒಂಜಿ ಉಲ್ಲೇಖ ಬಂತೇರು ಪ್ರಶ್ನೆದಾರು ನಿಖಿಲ್ನ ಊರುಡು ಹೋಗುವಲ್ಲ ಒಂಜಿ ದೇವಿ ಕ್ಷೇತ್ರ ಉಂಡೋ ಅಂದ್ಕೇಂಡೇರು. ಅಪ್ಪಗ ಎಂಕ್ ಒಂಜಿ ಪನೀತ್ ಮಂಡಿಗೆ ಪೋಂಡು ಒಂದು ದೇವಿ ಕ್ಷೇತ್ರದ ಎಂಕ್ ಒಂಜಿ 10 ದಿನಕ್ಕೂ ಒಂಜಿ ಕಾರ್ಡ್ ಬತ್ತಿತ್ತೇನೆ ಎಂಕಲ್ನ ಊರ್ದ ಮೈಷ ಮಾಡ್ತೀನಿ ದೇವರನ್ನ ನಿಖಿಲ್ ನಮ್ಮ ಊರ್ದ ದೇವಸ್ಥಾನ ಭಾರಿ ಜೀರ್ಣೋದ್ಧಾರ ಆವಡು ಭಾರಿ ಬಂಗೋಡು ಪರಿಸ್ಥಿತಿ ಉಂಡು ಸರಿಯಾಯಿನ ವ್ಯವಸ್ಥೆ ಇಜ್ಜಿ ಅಂಚೆ ಜೀರ್ಣೋದ್ಧಾರ ಊರ್ದಾಕಲು ಮಾಡ್ಪಡೋ ಮೀಟಿಂಗಿದ ನೋಟಿಸ್ ಬತ್ತಿತ್ತೇನೆ ಅವಳ ಒಂದುಲ ರಡ್ಡುಲ ಪನೀತ್ ಕನೆಕ್ಟ್ ಆಂಡ್ ಏಕೆ ಅಂದು ಅವು ಜೀರ್ಣ ಒಂಜಿ ದೇವಸ್ಥಾನ ಉಂಡು ಅಮ್ಮ ಪೂರ ಉತ್ತರ ಕೊರಿಯರು ಭಾರಿ ದುಂಬುಡ್ದುಂಡು ಅಕಲು ಮಲ್ತೇರು ಇತ್ತೆ ಆತಿಜಿ ಗಾಡೆ ಪೋಣಿನಾಕಲು 2 ಜನ ಸೈತ್ಯರು ಇತ್ತೇರ್ಲ ದುಂಬು ಬಂತು ಇಜ್ಜೇರು ಪೂರ ಪಂಡೇರು ಎಲ್ಲ ಇನಕ್ಕೆ ಬಿಗೊರೋದಿತ್ತೆ ಬುಕ್ಕ ಅಪ್ಪಗ ಈ ಪ್ರಶ್ನೆದಾರ ಪಂಡೇರು ನಿಖಿಲ್ ಫಸ್ಟ್ ನಿಖಿಲ್ನ ಊಡ್ದ ದೇವಸ್ಥಾನ ಜೀರ್ಣೋದ್ಧಾರ ಮಲ್ಪಡು ಐದು ಬುಕ್ಕ ನಿಖಿಲ್ನ ದೈವಸ್ಥಾನ ಬಾಕಿದ ಪೂರ ಮಲ್ಪಡ ದುಂಪೋಡು ಬಂಡೇರು ಏನು ಬಂಡೆ ಎಂಕ್ಲಿಡ್ದು ಜೀರ್ಣೋದ್ಧಾರ ಮಲ್ಪೆರ ಎಣ್ಣೆ ಸಾಧ್ಯ ಇಜ್ಜಿ ಎಂಕಲ್ನ ಊಡ್ದೇನಿತ್ತೆ ಎನ್ನ ಇಲ್ಲದ ದೈವದೇನದಾದ ಮಲ್ಪಡು ಅಂತ ಪಲ್ಲೇದು ಅಂಚೆ ಪ್ರಶ್ನೆ ಬರೋದಿದ್ದು ಬುಕ್ಕ 25 ಕಿಲೋ ಅರಿಲ ಬುಕ್ಕ ಕೊಂಚ ಐನು ತಾರ ಇಲ್ಲ ಕೊರ್ಪುಣ ಎಂದು ಪೂರ ನಿರ್ಧಾರ ಮಲ್ತದು ಇಲ್ಲ ಬತ್ತದಾನಕ್ಕೆ ಕೂಡ ಮನತನಿ ಕುಡೊಂಜಿ ಆದಿತ್ಯವಾರನ ಹಿಂಗೆ ಕಲ್ಪಡ್ದು ಫೋನ್ ಬತ್ತನು ಇನಿ ಎಂಕಲ ಜೀರ್ಣೋದ್ಧಾರದ ಮೀಟಿಂಗ್ ಉಂಡು ಇರು ಬರೋಡು ಒಂದು ಎಂಕಲ ಪನಿ ಪುಡ್ಸೋತಾನು ತುಕ್ಕರು ಪೂಯಿ ದಾದಪುರ ಮಲ್ಪೇರು ಮುಕ್ಳು ಇಂಚಿನ ಸಂಗತಿ ನೀ ಎಲ್ಲ ಹೋದಾನಾಗ ಅಲ್ಲಿ ಪೂರ ಚರ್ಚೆ ಹೊಂದಿತ್ತೇನೆ ಸುಮಾರು ಜನ ಪೂರ ಚರ್ಚೆ ಎಂಕ ದೇವಸ್ಥಾನದ ಪ್ರಶ್ನೆ ಬಂಡ ಇಂಚಿನಲ್ಲ ಗೊತ್ತಿಜ್ಜಾನೆ ಐನ ವಿಚಾರ ಐನು ಎಂಚ ಬ್ರಹ್ಮಕಲಶ ಮಲ್ಪಡಿಂದ ಹಿಂಗೆ ಗೊತ್ತಿಜ್ಜಿ ಪೂರ ಅಲ್ಪ ಇತ್ತೇರು ಒರಿ ಜೀರ್ಣೋದ್ಧಾರದ ಅಧ್ಯಕ್ಷರಿತ್ತೇರು 6 ದನ ಮಲ್ದೇರು ಬಂಡ ಒಂತೆ ಪೊಡ್ತಾನಾಗ ಪೂರ ಸೇರ್ದಾನ ಬಂಡೇರು ಎಂಕ್ ನಿಖಿಲ್ ಬತ್ತಲೆಗೊಂಡು ಬೊಂಡ ಕೊಡ್ಜಾರು ನಿಖಿಲ್ ಎಂಕ್ ಬೊಂಡ ಕೊರಡಿತ್ತನಿ ಬೊಂಡ ಕೊಡ್ಜಾರು ಒಂದು ವಿಚಾರ ತಿಳ್ತೇರು ಏಕೆ ಏನು ಬಂಡೆ ಆತ ಈರು ಎಂಕ್ಲಿ ಬೊಂಡ ಕೊರಡು ಈರು ಜೀರ್ಣೋದ್ಧಾರ ಅಧ್ಯಕ್ಷರು ಈರೆಂಜ ಬೊಂಡಕೆಣ್ಣೆ ಮೂರು ಮಾತೆರ್ಲ ಬೊಂಡಕೆಣ್ಣೆ ಇಜ್ಜತ್ತ ಏನು ಆತೇ ಪಂಡ್ರಿ 6 ಅಂದ ಒಂಜಿ ಸುತ್ತರು ಬತ್ತೇರು ಏನು ನಾನು ಎಲ್ಲದಕ್ಕೂ ಜೀರ್ಣೋದ್ಧಾರದ ಅಧ್ಯಕ್ಷ ಇಜ್ಜಿ ಏನು ಬಿಡ್ದು ಬೋಪೆ ದುಮ್ಮೆ ಅಲ್ಪ ಸೈಪೇರಿಂದ ಸುದ್ದಿ ಇರ್ತೇನೆ ಮುಖ ನನಗೆ ಏರ್ಲ ಅಧ್ಯಕ್ಷನೇ ಇಜ್ಜಿ ಅಯ್ಯೋ ಒಂದು ಮಲ್ಲ ತರವೆಚ್ಚ ಅಂಡ ತಗೊಂಡೆ ಊರ್ದಾಗಲು ಪೂರ ಸೇರಿದೈತೆ ಆರು ಪೋರ ಕಾರಣ ಇರತ್ತ ನನ್ನ ಈರೇ ಅಧ್ಯಕ್ಷ ಅವಡು ಬಂಡೇರು ಪೂರ ಚಪ್ಪಲೆಲ್ಲ ಬಿಟ್ಟಿರು ಏನು ಮುಖದ ಅಲ್ಬಿಡ ಅಂಚ ಅಧ್ಯಕ್ಷ ತೂಕು ಇಂಚಿನ ಆಪಣ ತೂಕೋದನ್ನು 2 ಜನ ಪ್ರಾಯದಾಕ್ಲೇನು ಪತ್ತೊಂಡೆ ಗಟ್ಟಿ ಇಂಚಿ ಬಂಡ ಅನುಭವ ಐತೆ ನಕ್ಲೇನು ಈ ಪ್ರಶ್ನೆ ಬಂಡ ಇಂಚಿನ ಅಂದು ಗೊತ್ತಂದ್ರೆ 2 ಜನ ಪತ್ತೊಂದು ಅವು ತೂಕೋದ ಬಂದು ಶುರು ಮಾಡಿದೆ ಅಂಚೆ ಏನು ಈ ಜೀರ್ಣೋದ್ಧಾರ ಧಾರ್ಮಿಕ ಚಿಂತನೆಗೆ ಏನು ಬರೆಯರ ಕಾರಣ ಆ ಮಹಿಷ ಮಾಡ್ದಿನ ನೆಲೆಟ್ಟಿ ಪ್ರಶ್ನೆ ಚಿಂತನೆಗಳ ಐಕಲ ಸಂಬಂಧ ಅವು ಒಂದು ಕಲ್ಪನೆ ಆತನ ಟೆಂಕ ಇನ್ನು ಧಾರ್ಮಿಕ ಚಿಂತನೆ ಹಿಂಗೆ ಗೊತ್ತಿಜ್ಜಾನು 5 ಬುಕ್ಕ ಬ್ರಹ್ಮಕಲಶ ಮಹಿಷ ಮಾಡ್ದಿನ ಅದಿಟ್ಟು ಹಂತವಾದ ಸುಮಾರು ದೇವಸ್ಥಾನದ ಬ್ರಹ್ಮಕಲಶ 5 ದುಕ್ಕ ಒಂಜೊಂಜೇ ದೇವಸ್ಥಾನಗೂ ಮಲ್ತೊಂದು ಸುಮಾರು ಒಂದು 7 ದೇವಸ್ಥಾನದ ಬ್ರಹ್ಮಕಲಶ ಮತ್ತು ನಲಿಲುಗು ಮುಟ್ಟ ಎತ್ತಿದ್ದೀನಿ ದೇವರನ್ನ
ಐಕೇನು ಬಂಡೆ ಈರೇ ಅಧ್ಯಕ್ಷರು ಇಂಕ ಬಂಡ ಸಮಯ ಕೊರಿಯರ ಬಾರಿ ಭಂಗ ಆಪಣದು ಬಟ್ ಈ ಅಧ್ಯಕ್ಷ ಸ್ಥಾನ ದೆತ್ತೊಂದು ಕುಳ್ಳುನ ಒಂದು ಅಧ್ಯಕ್ಷ ಒಂಜಿ ಜವಾಬ್ದಾರಿ ಏರಂಡ ಊರ್ದಕ್ಕಲಂಚನೆ ಬೇತೆ ಬೇತೆ ಸಮಿತಿದ ಜವಾಬ್ದಾರಿ ದೆತ್ತೊಂಡ ಆ ಜವಾಬ್ದಾರಿ ನಿರ್ವಹಣೆ ಮಲ್ಪಡು ಪೊಕ್ಕಡೆ ಅಧ್ಯಕ್ಷ ಏನು ದೆತ್ತೊಂದು ಜನ ಗೌರವ ಅಧ್ಯಕ್ಷ ದೆತ್ತೊಂದು ಏಪಾಣ್ಲ ಬತ್ತದು 4 ದಿನ ಬತ್ತದು ಕಡೆಗೆ ವೇದಿಕೆದ ಪಕ್ಕ ಶಾಲು ಪಡೊಂದು ತಿರುಗಿದು ಅವು ಅತ್ತು ಅವು ಹಾಗೆ ಸಮಾಧಾನ ಅವು ಪಟವರು ಆಂಡ ದೇವರಿಗೆ ಸಮಾಧಾನ ಆಡೋದಂಡ ನಮ್ಮ ಕರ್ತವ್ಯ ನಿಷ್ಠೆ ಪ್ರಾಮಾಣಿಕತೆ ನಟು ಮಂತನ ಮಾತ್ರ ದೇವರಿಗೆ ಸಮಾಧಾನ ಅವು ನಮ್ಮ ಬ್ರಹ್ಮಕಲಶ ಮಲ್ಪನೆ ಪಟ ಬರಡು ಈ ಜನ ಭಾರಿ ಗಮ್ಮತ್ತು ಒಣಸ್ಬಾರ್ದು 6 ಮಲ್ತೆರಿಗೆ ಎಂಬೇರು ಮಲ್ತೆರಿಗೆ ಅಂದತ್ತು ಒರಿಯಾಗಿ ಜಾಸ್ತಿ ದುಡ್ಡು ಕೊರರೆ ಸಾಧ್ಯ ಉಂಡು ಒರಿಯಾಗಿ ಕಡಿಮೆ ದುಡ್ಡು ಕೊರಲಿ ದುಡ್ಡು ಕೊರಿಯರೆ ಆಗ ಸಾಧ್ಯ ಆಪಿಚಿ ಆಂಡ ಇನಿ ದುಡ್ಡು ದೇವಸ್ಥಾನಕ್ಕೂ ಧಾರ್ಮಿಕತೆಗೆ ಕೊರಪಣೆ ಏರನ್ನು ಬಂಡ ಪಾಪದಕ್ಕಲು ಬಡವೇರು ಮಾತ್ರ ಬಿಂದಿನ ಜೀವಲು ಕೊರಪಣಾಕಲು ಮಲ್ಲ ಮಲ್ಲದ ದುಡ್ಡು ಇತ್ತಿನಕಲು ಒಂತೆ ಜನ ಮಾತ್ರ ಕೊರಪಣೆ ಇಟ್ಟು ಒಂತೆ ಅವು ದೇವರಲ್ಲ ಎಂಚ ಸೃಷ್ಟಿ ಮಲ್ಪಿರೋದು ಗೊತ್ತಿಚ್ಚಿ ಕೆಲವು ಮಲ್ಲ ಮಲ್ಲ ಈ ದುಡ್ಡುಲ ಅಂಚನೆ ಜಾಸ್ತಿ ಕಟ್ಟಿದೀರ ಬಲ್ಲಿಗೆ ಅವು ಚಕ್ರ ತಿರುಗೋದು ಬುಡಿಗೆ ತಿರುಗಿದ ಜನ ರೊಟೇಷನ್ ಬನ್ಪೆರೈಕಿ ಇಕಾನಮಿಸ್ಟ್ಲ ಅಂಚನೆ ಬನ್ಪಣೆ ಇಟ್ ಹ್ಯಾಸ್ ಟು ಬಿ ರೊಟೇಟೆಡ್ ಟರ್ನ್ ಓವರ್ ಅಂತ ಬನ್ಪೆರೆ ಟರ್ನ್ ಓವರ್ ಅಂಡ್ ಮಾತ್ರ ದುಡ್ಡು ಮಿತ್ತು ಬೋಪಣಿಗೆ ಜನ ಒಂಜಿ ಕೊಡ್ಡು ಅಟ್ಟಿ ದೀನ ಬೊಕ ಲಾಸ್ಟಿಗೆ ಮೇನ್ ಆಸ್ಪತ್ರೆ ಬಿಲ್ಲು ಕೊರಿಯರ್ಲ ಈ ಜೋಕುಲು ಉಪ್ಪುಚ್ಚು ಒಕ್ಕಲಿ ಪಾಲಿಗೆ ಬಿದ್ದವಡ್ನೆ ಸುಮಾರು ಜನ ತೂತೆ ಲಾಸ್ಟಿಗೆ ಈ ಆಸ್ಪತ್ರೆದ ಬಿಲ್ಲು ಅಮ್ಮೆ ಜಾಸ್ತಿ ಮಲ್ತ ದಿಯಂಡ ಆಸ್ಪತ್ರೆದ ಬಿಲ್ಲು ಕೊರ್ನಾಗ ಈ ಕೊರ್ಲ ಈ ಕೊರ್ಲ ಇಂದು ಕೊರ್ಲ ಅಪ್ಪೆನ ಬಂಗಾರ ಏತುಂಡು ಲೋಕರ್ದ ಕೀ ಉಂಡ ಆಸ್ತಿನ ಏರೆಗೆ ಬರುತ್ತೆ ಇಂದು ಎತ್ತಂದೆ ಐಕೆ ನಮ್ಮ ಇನ್ನು ರೊಟೇಷನ್ ಮಲ್ತು ಬೋಡು ಇನ್ನು ಬಲಕೆ ಮಲ್ತೊಂದು ಇತ್ತಿನಾತ ರೀಫ್ರೆಶ್ ಆಗ್ತದೆ ಬ್ಯಾಂಕ್ ಲೋನು ರಿನ್ಯೂವಲ್ ಮಲ್ದ ಲೆಕ್ಕನೆ ರೊಟೇಷನ್ ಮಲ್ತನ ಮಾತ್ರ ಅವು ಐಕೆ ಚಲಾವಣೆ ತಿಕ್ಕುಣಿಗೆ ಅಂಚಿನಕಲು ಮಾತ್ರ ಸಮಾಜೋಡು ಮಿತ್ತು ಬರ್ಪಣೆ ಅಂದೆ ನಮ್ಮ ಇತ್ತೆ ಸುಬ್ರಹ್ಮಣ್ಯ ನಲಿಲು ಸುಬ್ರಹ್ಮಣ್ಯ ದೇವಸ್ಥಾನದ ಗೌರವಾಧ್ಯಕ್ಷರು ಬಂಡೆ ಹಿಂಗೆಲ್ಲ ಸಂತೋಷನ್ನೇ ರಾಣಿ ತಿಂಚಿ ಇರು ಬರೋಡು ಈಕೇನು ಬಂಡೆ ಈರು ಪನ್ಪುಣೆ ಎತ್ತು ಆರ್ಲೇರ್ಲ ಬಾರಿ ಸಮಯ ಹಿಡ್ದು ದುಂಬೆ ದೋಸ್ತಲು ಊಡ್ದಾಕಲು ಪನ್ನೊಡತ್ತ ಊಡ್ದಾಕಲು ಪಂಡ ಮಾತ್ರ ನಮ್ಮ ಇಟ್ಟು ಸೇರೋಡುಂಗ ಎಲ್ಲಂಜಿ ನಮ್ಮ ಬತ್ತದು ರಾಜಕೀಯ ಮಲ್ತಿರಿಂದ ಯಾರ ಬಲ್ಲಿ ಏನು ಆಡ ಮುರಾಣಿ ಬಂಡೆ ರಾಜಕೀಯ ಹೂವು ಕಂಪೌಂಡ್ದಲ್ಲಿ ಪಡೆದು ರಾಜಕೀಯನ ಬಿಡೋಡು ಏನು ಶಾಸಕಿಲ್ಲ ಇಡೇ ಪಣ್ಣಾಗ ಏನು ಭಕ್ತಿ ಅದು ಬರೋಡು ಅಲ್ಲಿ ಪಡೆದ ಬುಕ್ಕ ಪೂರ ರಾಜಕೀಯನ ಬರೋ ನಮ್ಮದು ತೋಡು ಮಾತ ಪಕ್ಷದಕ್ಕಲ್ಲ ಇಪ್ಪಿರು ಒಂಜಿ ಕೋಡಿ ಪೋಲ ಆ ಪಕ್ಷ ಈ ಪಕ್ಷ ಮುಕುಲು ಪೂರ ಇಪ್ಪಿರು ಜಾತಿ ಮತ ಪಕ್ಷ ಪೂರ ಬಿಡ್ದು ನಮ್ಮ ದೇವರನ ಕ್ಷೇತ್ರಕ್ಕೆ ಬರ್ಪಣೆ ದೇವರನ ಕೆಲಸ ಮಲ್ಪಣೆ ಅಂತ ಬಂದದ ನಮ್ಮ ಮನಸ್ಸಲ್ಲಿ ತುಂಬ ಅದು ಬೋಡು ಆ ರೀತಿ ಮಲ್ಲತನ ಮಾತ್ರ ಬುಕ್ಕ ಇನಿ ನಮ್ಮ ಪೊರ್ಲುದ ಬ್ರಹ್ಮಕಲಶ ಮಲ್ಪಡು ಎಂಚ ಒಂಜಿ ಸಂತೋಷನ ಬಾರಿ ಮಲ್ಲ ಅನುಭವ ಉಂಟು ಎಂದಲ್ಲ ಇನ್ನು ಪರೊಂದು ನಿಖಿಲ್ ಅಂಚನೆ ಹೊರ ಬ್ರಹ್ಮಕಲಶ ಮಲ್ತನ ದೇವರಿಗೆ ಒಂಜಿ ಗಡೆ ಬ್ರಹ್ಮಕಲಶ ಮಲ್ತನ ನಮ್ಮ ಮನಸ್ಸಿಗೆಲ್ಲ ಬ್ರಹ್ಮಕಲಶ ಆಪುಣಿಗೆ ನಮ್ಮ ಆತು ದುಂಬರ್ಪು ನಮ್ಮ ಮನಸ್ಸು ಮಲ್ಲ ಆಪುಂಡು ನಮ್ಮ ಮನಸ್ಸು ಎಲ್ಲಿ ಎಪ್ಪುಂಡು ಪಂಡ ಎನ್ನವೇ ಸಂಕುಚಿತ ಮನೋಭಾವನೆ ಬನ್ಪೆರ ಎಲ್ಲಿಯ ಒಂಜಿ ಕೋರಿ ಪೋಪುಣಿ ಗಲಟೆ ಮಲ್ಪಣೆ ಒಂಜಿ ಎಲ್ಲಿಯ ತೋಡುಡು ಒಂಜಿ ಪೈಪು ಪಾಟ್ನಿ ಗಲಟೆ ಅಲ್ಪಣೆ ಅಂಚ ಎಲ್ಲಿಯ ವಿಚಾರಗಳು ಬೊಕ ಐಕ ಒಂಜಿ ಹಠ ನಮ್ಮ ಜೋಕುಲೆಲ್ಲ ಕೂಡ ಆ ಹಠೋತ್ತ ಸಾದಿಗೆ ಪಾಡ್ನೆ ಆ ಕೋಟು ಸಾದಿಗೆ ಪಾಡ್ನೆ ಇಂದು ಪೂರ ಎಲ್ಲಿಯ ನಮ್ಮ ಚಿಂತನೆಲು ಪೋಡದು ಅಂಡ ಇಂಚಿ ಊರ್ದ ದೇವಸ್ಥಾನಕ್ಕೂ ಬ್ರಹ್ಮಕಲಶ ಆವಡು ನಮಕ್ಕಲ ನಮ್ಮ ಮನಸ್ಸಿಗೆ ಬ್ರಹ್ಮಕಲಶ ಆಂಡ ಇಂಚಿನ ಮಲಮಲ್ಲ ವೇದಿಕೆಡು ನಮ್ಮ ಒಂಜಪ್ಪೆ ಜಾಕಲ್ ಜೋಕುಲ್ ಲೆಕ್ಕ ಸೇರಿದು ಕುಲ್ಲುದು ಆ 10-15 ದಿನ ನಮ್ಮ ಪ್ರೀತಿನ ಪಟ್ಟೊಂಡಣ ನಮ್ಮಳ ಮನಸ್ಸು ಅಂತೆ ಅಗೇಲ ಆಪುಂಡು ನಮ್ಮ ಮನಸ್ಸು ಅಂತೆ ವಿಸ್ತಾರ ಆಪುಂಡು ನಮ್ಮ ಕಲ್ಪು ಆತು ಏತ ವಿಚಾರನು ನಿಗಲಿತ ಈ ಊರ್ದಕ್ಕಲು ಹೊರ ಬ್ರಹ್ಮಕಲಶಾನ ಕಲ್ತಿಪ್ಪರು ಆ ಕಮಿಟಿ ಮಲ್ಪುಣೆ ಒನಸು ಪಾಡ್ನೆ ಅಕ್ಲೆಗೆ ಆದಿತ್ಯ ಕೊರ್ಪುಣೆ ಒಂದು ಆತು ಊರ್ದಕ್ಕಲು ಬೇತಕ್ಕಲು ಬರ್ಪುಣೆ ಸ್ವಾಮಿಲ್ನಕ್ಕಲು ಬರ್ಪುಣೆ ನಮ್ಮ ಧಾರ್ಮಿಕ ಪೂಜಾ ಪುರಸ್ಕಾರ ನಮ್ಮ ಸೇರ್ಸವಣ್ಣೆ ಇದು ಪೂರ ಬಜಿ ದೇವರಿಗೆ ಮಾತ್ರ ದೇವರಿಗೆ ದಾಲ ಗಮ್ಮತ್ತು ಮಲ್ಪಡು ದಾಲ ಇಚ್ಚಿ ಬೇರೆಲ್ಲ ಕೇಂದಿಜೇರು ದೇವರು ಉಳ್ಳೇರ ಅಂತ ಗೊತ್ತುಂಡ ದೇವರು ಉಳ್ಳೇರದಲ್ಲ ಗೊತ್ತಿ ತುಗ ಹೊರಾಲ ಸುಬ್ರಹ್ಮಣ್ಯನಿಗೆಲ್ಲ ಪಾತಿರ್ತಾರ ಎರಡಲ್ಲ ಪಾತಿರ್ದ ಬರಲೇದಕ್ಕೆ ಈತ ಒವ್ವಾನ್ಲೊಂದು ದೇವರು ನಿಗಿಲ್ಲ ಪಾತಿರ್ದಾರ ದೇವರನ್ನ ಒಂದು ನಿದ್ರೆಡು ಬತ್ತಲ್ಲ ಬಾರಿ ಎಡ್ಡೆಗೆ ಕನ ಕಟ್ಟುಡಿಗೆ ದೇವರನ್ನ ಭಾರಿ ಎಡ್ಡೆಗೆ ನಮಕ್ಕೆ ಕನ ಕಟ್ಟುನೆ ಪೂರ ಬೇತೀನಿ ಕೆಲವುದಾಗಲಿ ಕನನೇ ಕಟ್ಟುಚ್ಚಿ ರಾತ್ರಿ ಪಾಡಜಿ ಎತ್ತಿನ ಓಡಿ ಕನ ಕಟ್ಟುನಿ ಕೆಲವು ಅಕ್ಲೆ ಕನ ಕಟ್ಟುಲ್ಲ ದೇವರನ್ನ ಕನ ಕಟ್ಟುನ ಭಾರಿ ಎಡ್ಡೆಗೆ ಅಪ್ಪ ದೇವರನ್ನ ಭಕ್ತಿ ಜಾಸ್ತಿ ಮಲ್ತನ ದೇವರನ್ನ ಕನ ಕಟ್ಟುನು ಏಪ ಕನ ಕಟ್ಟುನು ನಮಕ್ ನಮ್ಮ ಭಕ್ತಿದು ಜಾಸ್ತಿ ಇತ್ತು ಅಂದ ನಮಕ್ಕೆ ಕನ ಕಟ್ಟುನು ಅಂಚನೆ ಕೆಲವು ಧರ್ಮ ಅಂತ ಬಂದದ್ದು ಬೇತೆ ಬೇತೆ ಧರ್ಮ ಮಲ್ಪಣಕ್ಕೆಲ್ಲ ಉಳ್ಳೇರು
ನಮ್ಮ ಒಟ್ಟಿಗೂ ಇನಿ ಬ್ರಹ್ಮಕಲಶ ಮಲ್ಪುಂದಾನ ಭಕ್ತಿ ಶ್ರದ್ಧೆ ನಂಬಿಕೆ ಒಂದು ಇತ್ತಿನ ಮಾತ್ರ ಸಾಧ್ಯ. ನಂಬಿಕೆ ಮುಖ್ಯ. ದೇವರಿಜ್ಜರು ಬಂಡ ಎಂಚ ದೇವರಿಜ್ಜನ ಬಂಡ ಮಾತೆರಗಿಲ್ಲ ಕೆಲವುದಾಗ ದುಡ್ಡು ಇತ್ತಿನಾಗ ನಾಲ್ಕು ಕೈ ಕೊಡ್ತೊಳ್ಳಿ ಅತ್ತ ರಡ್ಡು ಮುಜ್ಜಿ ಕಣ್ಣು ಕೊಡ್ತೊಳ್ಳಿ ಎಕ್ಸ್ಟ್ರಾ ಫಿಟ್ಟಿಂಗ್ ಬರೋ ಕೊಡ್ತೇವೆ. ಇಡೀ ಲೋಕನು ಇಂಚ ದೇವರ ಸೃಷ್ಟಿ ಮಾಡ್ತೇವೆ. ಅದೇ ಮೇ ಜೂಂಡು ಮಾತ್ರ ಬಡ್ಸ ಹರ್ಪಣು ಈತ ನೀರು ಓಳಿತೀನಿ ಈ ಗಾಳಿ ಓಳಿತೀನಿ ಒರಿಯಕ್ಕೆ ಜೀವ ಕಲೆನ ಒಂಜೇ ಲೆಕ್ಕ ದಯ ಸೃಷ್ಟಿ ಮಾಡ್ತಾರೆ. ರಡ್ಡೇ ಕಿಡ್ನಿ ದುಡ್ಡು ಕೊಡ್ತೇನೆ 4 ಕಿಡ್ನಿ ದೀವಿ ಒಂದ್ವಿ ಸ್ಪೇರ್ ದೀವಿ ಒಂದ್ವಿ 4 ಕೈ ದೀವಿ ಒಂದ್ವಿ ದುಡ್ಡು ಮಣಿ ತಿಕ್ಕೊಂಡಾನ ದೇವರ ಸೃಷ್ಟಿ ಮಾಡ್ತಾನೆ ಮಾತೆರಲ್ಲ ಒಂಜೇ ಲೆಕ್ಕ ಐಕೆ ದೇವರು ಉಳ್ಳೇರು ದೇವರನ್ನ ಸೃಷ್ಟಿ ನಮೋ ಏತು ಪುಡೇರಡು ಎಂಚಿನ ಮಲ್ತಾರಲ್ಲ ಆ ಒಂಜಿ ಕ್ಯಾಲೆಂಡರ್ ಆದಿಪ್ಪುಂಡು ಆ ಕ್ಯಾಲೆಂಡರ್ದು ಮೀರಿದು ಪೇರ ಸಾಧ್ಯ ಏನು ನನ್ನೈತೆ ನಮ್ಮ ರಿಲಯನ್ಸ್ದ ಗ್ರೂಪ್ದಾಕಲೆಕ್ಕ ಅದನ್ನೇ ಮುಳ್ಪಾಡ್ದು ಹೆಲಿಕಾಪ್ಟರ್ ಗಾಡಿ ಲಾಯ್ಪೆರ ಸಾಧ್ಯ ಅಶೋಕ್ ರೈ ಮುಳು ಪುತ್ತೂರ್ಡೆ ಸೀಮಿತ ಈ ಕರ್ನಾಟಕ ಒಳನೈತೆ ಸೀಮಿತ ಅಂಚೆ ಒಂಜಿ ಲಿಮಿಟೇಷನ್ ಪಾಡ್ದಿಪ್ಪೇರು ನಮ್ಮ ಐಟಿ ನಮ್ಮ ಕಷ್ಟ ಬಂದಾಗ ದೇವರಡ ಆತಿಗೆ ಅನ್ಬೋ ಸುಖ ಬಂದಾಗ ನಮ್ಮ ಆತಿಗೆ ಇಪ್ಪು ನರಮನ್ನ ಕೆಲಸ ಅಂಚ ಅಂದರೆ ನಮ್ಮ ಕರಾವಳಿ ಭಾಗದ ಮಾತ್ರ ನಮ್ಮ ಧಾರ್ಮಿಕತೆಗೆ ಹೆಚ್ಚು ಒತ್ತು ಕೊರ್ನಂಚಿನ ಒಂಜಿ ಜಿಲ್ಲೆ ಇತ್ತೇನೆ ಬಂದ ಇಡೀ ರಾಜ್ಯಡು ಅವು ದಕ್ಷಿಣ ಕನ್ನಡ ಉಡುಪಿ ಜಿಲ್ಲೆ ಇನ್ನು ನಿಖಿಲ್ ಮಾತೆಲ್ಲ ಬ್ರಹ್ಮಕಲಶದ ಪೂರ್ವಭಾವಿ ಸಭೆ ಟುಳ್ಳೆ ಹಿಂಗೆ ಬಂದಾಗನೇ ಎನ್ನ ಜವಾಬ್ದಾರಿ ಅಂತ ಗೊತ್ತಾಂಡು ಬೇರೆದೆಲ್ಲ ಸಂತೋಷನೇ ಬಂತೇರಿ ಇರು ₹1 ದುಡ್ಡು ಪಾಡ್ನ ಬುಡ್ಚ ಅಶೋಕ್ ರೈಕ್ಲೆ ಈ ಎಂಕ್ಲೊಟ್ಟಿಗೆ ಬತ್ತಿನ ಯಾವ ಕಾರ್ಯಕ್ರಮ ಮಾತ್ರ ಪೊರ್ಲುಡು ಇರು ಮಾತೆಲ್ಲ ಒಟ್ಟಿಗೆ ಊರ್ದಕ್ಕಲು ಸೇರಿದು ಮಲ್ಪಗೊಂದು ಅಣ್ಣ ಹಿಂಗೆ ರೋಡದ ಪರಿಸ್ಥಿತಿನ ತೂನಾಗ ರೋಡೊಂಜಿ ಬ್ರಹ್ಮಕಲಶೋಗ ತುಂಬ ಆವಡೊಂದು ಎನ್ನ ಮನಸ್ಸಿಗೆ ಬರ್ತದೆ ಅವ್ನು ಅಲ್ಪಾಡ್ದಿನ ರೋಡು ತೂನಾಗಲ್ಲ 1 ಕಿಲೋಮೀಟ್ರ್ ಉಂಡು ಒಂಜಿ ಎಂತೋದು ಮತ್ತೆ ಎತ್ತಿನ ಇತ್ತೆ ಮುಗಿಯುವ ಅಂದು ನೀವು ಮುಗಿಪುಣದೊಜ್ಜಿ ನೀವು ಉದ್ದೋಲ ಸುಮಾರು ಉಂಡು ಅಂಚ ಎಲ್ಲ ಅಂಚೆ ಮತ್ತನಾಗಲಿ ಪೂರ ಬಂದ್ಬೇರು ಮುಕ್ಳು ಶಾಸಕರು ಗೌರವ ಅಧ್ಯಕ್ಷರಿಗೆ ರೋಡದ ಸಂಗತಿ ಇಂಚ ಇತ್ತು ಹೆಂಗಿತ್ತೇನೆ ತರೆ ಬೆಚ್ಚ ಶುರುವಾತೇನು ದುಡ್ಡು ಇಡೇ ಪಾಡ್ದೆ ರೋಡು ಮಲ್ಪಡೆ ಶುರು ಮಲ್ಪಡೆ ಅವಳ ಬೇರೆ ಬಂಡೇರ ನಾನು 4 ತಿಂಗಳು 5 ತಿಂಗಳು ಇಪ್ಪುಡೇನು 5 ತಿಂಗಳದಲ್ಲ ರೋಡ್ ಹೂವಲ್ಲ ಒಂಜಿ ರಸ್ತೆಯಿಂದ ಎತ್ತಿದ ಇಡೇ ಪಾಡತ್ತಿ ಪೂರ 5 ಜನ ಈ ಬರ್ತನ ಅಲ್ಪ ಅಲ್ಲ ಅಂತ ಆವಡತ್ತೆ ಜಾರ್ನಾಟಿಕಲ್ಲ ಅಂಚ ಜವಾಬ್ದಾರಿ ಉಳ್ಳೋ ಖಂಡಿತ ನಿಕ್ಲಿನಿ ಮಾತೆರ್ಲ ಒಪ್ಪುಣು ದಾಂಡ ನಿಖಿಲಿಗೆ ಆ ಸುಬ್ರಹ್ಮಣ್ಯಗಲ ದೇವರಗಲ ಮನಸ್ಸು ಇತ್ತಿಂದಾಂಡ ಒಂದು ಒಂಜಿ ಯೋಗ ಭಾಗ್ಯ ಈ ಗೌರವಾಧ್ಯಕ್ಷ ಆದ ಈ ದೇವಸ್ಥಾನದ ನಿಖಲು ಪೂರ ಊಡ್ದಕ್ಕಲ್ನ ನಿಖಲು ಚಪ್ಪಾಲೆ ಮೂಲಕ ಸ್ವೀಕಾರ ಮಲ್ತಾಂಡ ಮಾತ್ರ ಇನ್ನು ದೇವಸ್ಥಾನದ ಗೌರವಾಧ್ಯಕ್ಷ ಆದ ಒತ್ತೋನೇರ ತಯಾರಪ್ಪನ ನಿಖಲು ಪೂರ ಸ್ವೀಕಾರ ಮಲ್ತರ ಮುಖಾಂತರ ಈ ದೇವಸ್ಥಾನದ ಆಪುಣಂಚಿನ ಬ್ರಹ್ಮಕಲಶಡು ಏನ ಗೌರವ ಅಧ್ಯಕ್ಷನ ಸ್ಥಾನಡು ಉಂತದು ಏನಾರ್ದು ಏತು ಚಾಕರಿ ಮಲ್ಪೆರ ಆಪುಣು ಎನ್ನ ಸಮಯದ ಬಗ್ಗೆ ನಿಖಲಿ ಗೊತ್ತಿಪ್ಪು ಎನ್ನ ಒಟ್ಟಿಗೂ ದೇವಸ್ಥಾನಲ ಎನ್ನ ಸಾರ್ವಜನಿಕ ಕೆಲಸಲ ಒಟ್ಟಿಗೂ ಮಲ್ಪುಣಂಚಿನ ಜವಾಬ್ದಾರಿಯನ್ನು ಮಿತ್ತುಂಡು ಖಂಡಿತ ಆ ಕೆಲಸನು ದೇವರನ್ನ ಕೆಲಸವನ್ನು ನಮ್ಮ ಒಟ್ಟಿಗೂ ಸೇರಿದು ಮಲ್ಪಗ ಒರಿಯಾಡ್ದು ಅಧ್ಯಕ್ಷ ಅವಡು ಬ್ರಹ್ಮಕಲಶ ಸಮಿತಿ ದಕ್ಕಲಿಡ್ದ ಅದು ಖಂಡಿತ ಬ್ರಹ್ಮಕಲಶ ಯಾರು ಸಾಧ್ಯ ಹೆಚ್ಚು ನಿಖಿಲ್ ಊಡ್ದಕ್ಕಲು ಪ್ರತಿ ಒರಿಲ್ಲ ಒಂಜಿ ಬ್ರಹ್ಮಕಲಶ ಪೊರ್ಲ ಆವಡು ನಾನು ಎಂಚ ಆವಡು ದುಡ್ಡು ಇತ್ತಿದ್ದು ಖಂಡಿತ ಆಪುಜಿ ದುಡ್ಡಿಪ್ಪು ದುಡ್ಡದ ಸಂಗತಿದ ಆಪುಣ್ಯ ಹೆಚ್ಚಿ ನಮ್ಮನ್ನು ತೊಡಗಿ ಸಾವಣೋಡು ಪನ್ಪನೆ ಇತ್ತೆ ಒಂಜಿ ಎಡ್ಡೆ ಬ್ರಹ್ಮಕಲಶ ಆವಡು ನಾನು ಎಂಚ ನಮ್ಮ ಒಂಜಿ ಆತು ಬೇತೆ ಊಡ್ದಕ್ಕಲಿಲ್ಲ ನೆಪ್ಪೋಡು ಪ್ರತಿ ಒಳ್ಳೆ ಮುಲ್ಪಾಡ್ದು ಮದಿಮೆ ಅದು ಪೋಯಿನ ಕಲಿಪ್ಪು ಇಡೇ ಪೊಣ್ಣು ಕೊಣತಿನ ಕಲಿಪ್ಪು ಮುಲ್ಪಾಡ್ದು ಪೊಣ್ಣು ಕೊಂಡೋಗಿನ ಕಲಿಪ್ಪು ಈ ಊರಿಗೂ ಸಂಬಂಧಪಟ್ಟನಕ್ಲು ಅಕ್ಲೇನು ಮಾತ್ರ ಲೆಪ್ಪುಡು ಅಂಚಿನ ವ್ಯವಸ್ಥೆ ಆತು ಜನರು ಲೆಪ್ಪಡು ಅತಿಥಿ ಸತ್ಕಾರ ಅನ್ನ ಸಂತರ್ಪಣೆ ಒಂದು ಬಾರಿ ಒಂಜಿ ಕೊರಡು ಬ್ರಹ್ಮಕಲಶ ಬಣ್ಣ ಒಂಜಿ ಕೊಟ್ಟು ದೇವರನ್ನ ಪೂಜಾ ಪುರಸ್ಕಾರ ಪೊರ್ಲುದ ರೀತಿ ನಡಪೋಡು ದೇವರಿಗೆ ಒವು ಆ ಸಾನ್ನಿಧ್ಯ ವೃದ್ಧಿಗೋಸ್ಕರ ಒವು ಎಡೆಡ್ಡೆ ಪೂಜೆಗಳುಂಡು ಆ ಪೂರ ಪೂಜೆಗಳನ್ನು ನಾವು ಮಲ್ಪುಣಂಚಿನ ಒಂಜಿ ಕೆಲಸ ಆವಡು ರಡ್ನೇದ ಇಂಚಿನ ಅನ್ನ ಸಂತರ್ಪಣೆ ಆವಡು ರಡ್ನೇದ ಇಂಚಿನ ಬಂಡ ಜೀರ್ಣೋದ್ಧಾರ ಆವಡು ಜೀರ್ಣೋದ್ಧಾರ ಬಂಡ ಪೊರ್ಲುದ ದೇವಸ್ಥಾನ ಆವಡು ಬಹುಶಃ ಪೂರ ದೇವರಿಗೆ ಬೋಡಾಪುಣಂಚಿನ ಪೂರ ಕೆಲಸವಲ್ಲ ಮುಲ್ಪ ಆತನ ತೋಜನು ಅಲ್ಲ ಎಂಚಿನ ಇತ್ತಿಂದ ಐಕ್ಯ ಪೂಡಕವಾದ ಇಪ್ಪುನ ಆ ಕೆಲಸವನ್ನು ಪೂರ ಮಲ್ಪುಣಂಚಿನ ಕೆಲಸವಾಡು ಮೂಜಿನೇದ ಅನ್ನ ಸಂತರ್ಪಣೆ ಬತ್ತಿನಕ್ಲೇನ ಅತಿಥಿ ಸತ್ಕಾರ ನಮ್ಮ ಆಕ್ಲೇನ ಏತು ಪೊರ್ಲುಡು ಏನು ಇನ್ನಿನ್ನು ನಲಿಲು ಸುಬ್ರಹ್ಮಣ್ಯ ದೇವಸ್ಥಾನಕ್ಕೆ ಪೋತೆ ಅಕ್ಲೊಂದು ಎಂಚ ಮಾರ್ರೆ ನಮ್ಮನ್ನು ಒಂದು ಏತು ಪೊರ್ಲುಡು ತಗೊಂಡೇರಿ ಏತು ಪೊರ್ಲುಡು ಅತಿಥಿ ಸತ್ಕಾರ ಮಲ್ಪರ ನಾನು ಒಣಸ ಮಲ್ಪ ಅಂತ ಪೋರ ಬಿಡಿಯರ್ನೇ ಅಲ್ಲೇನು ಅನ್ನ ಇದು ಒಣಸ ಮಲ್ಪರ ಚಾಪರ್ಪರ ಕಾಪಿ ಬರ ಅವತ್ತು ಮಲ್ಪುಲೇವ ನೋಡು ಒಣಸು ಮಲ್ಪೋರದಿಗೆ ಅನ್ನ ಮಲ್ಪವೆ ಅನ್ಪೇನ ಬಡ್ಚಿ ಏನು ಪಡ್ತೆ ಅಂತ ಈರು ಒಣಸು ಮಲ್ಪ ಅಂದೆ ಪೋರ ಬಲ್ಲಿವ ನೋಡು ನಮ್ಮ ಉದಾಸೀನ ಮಲ್ಪೇರಲ್ಲಿ ಆಯ್ ಬತ್ತನೆ ಅನು ಅಲ್ಪ ಬಿಡುಪುಣೆ
ಏನು ಓಲ ಅಲ್ಪ ಹೋಗ್ಬಿಡ ಮನಸ್ಸು ಮಲ್ಪರ ಅಪ್ಪವರ ಪೋಯ್ತಿರ್ಲಿವನ್ರಲ್ಲಿ ನಮ್ಮ ಜವಾಬ್ದಾರಿ ಒಟ್ಟಿಗೆ ಪೋದು ಅಕ್ಲ ಕುಟುಂಬ ಸಮೇತರ ಬತ್ತೇರಂದ ಅಕ್ಲಿನ ಓಲು ಕುಲ್ಲಾವುಡ ಅಲ್ಪ ಕುಲ್ಲದು ಒಣಸು ಮಲ್ಪದು ಸಮಾಧಾನ ತುಳಿ ಒಣಸು ಮಲ್ತಾನ ಕೊಂಚ ಉಸಿರು ಬಿಡ್ಪಿರಾ ಖುಷಿ ಒಣಸು ಮಲ್ತಾನ ದೇವರ ನಡೆ ಪೋಯರು ಪ್ರಸಾದ ತೊಂಡೇರು ಪೂರ ಪೂಜೆ ಪುರಸ್ಕಾರ ಪೂರ ತುಯ್ಯರು ಐದು ಬೇಕು ಒಣಸು ಮಲ್ತಿನಡ್ದಕ್ಕೆ ಮನಸ್ಸು ನಿಟ್ಟು ಉಸಿರು ಬಿಡ್ಪೇರು ಸಮಾಧಾನ ಆಡು ಅಗ್ಲೆ ಬೋಡ್ಚಿನಲ್ಲ ನಿಗಲು ತಿನ್ಪದ ಕಡಪಡೋದು ಅನ್ಬಿಡೇನು ಕುಲ್ಲಾದು ದಾದಾಲ ಒಂಜಿ ಒಣಸು ಮಲ್ಪದ ತಿಂಡಿ ಕೊಡ್ದ ಚಹಾ ಕೊಡ್ದ ಸಂತೋಷನ್ನೇ ಬ್ರಹ್ಮಗಾಲ ಸಾವಂತ ಆಯ್ಕೆ ಟೈಮಿಂಗ್ ಇಜ್ಜಿ ನಮ್ಮ ಬೊಲ್ಪುಗು ಒಣಸು 11 ಗಂಟೆ ಮುಟ್ಟ ಕಾಫಿ ತಿಂಡಿ 11 ಗಂಟೆ ಹಿಡಿದು 12 ಗಂಟೆಗೆ ಒಣಸು 3 ಗಂಟೆ ಮುಟ್ಟ ಒಣಸು 1 ಗಂಟೆ ಗ್ಯಾಪು 4 ಗಂಟೆಗೆ ಚಹಾ ತಿಂಡಿ 6 ಗಂಟೆ ಮುಟ್ಟ ಚಹಾ ತಿಂಡಿ 8 ಗಂಟೆಗೆ ಕೂಡ ಒಣಸು ನಮ್ಮ ಬ್ರಹ್ಮಗಾಲ ಸಂಚ ಸಂತೋಷನ ಒಣಸು ಉಂತೆ ರಿಜ್ಜಿ ಕಂಟಿನ್ಯೂಸ್ ನಿರಂತರ ಅನ್ನ ಸಂತರ್ಪಣೆ ಗ್ಯಾಪ್ ಇಜ್ಜಾಯ್ಕೆ ಬಟ್ರನಾಗಲಿ ಮಲ್ತೋ ನಿಪುಣ್ಯ ಅಡಿಗೆ ಮುಳ್ಳು ಒಣಸು ಒಂದೇಡು ಬಲ್ಪು ಬತ್ತನೇ ಆಗಲ್ಲ ಚಹಾ ಬಯ್ಯಗೆ ಬತ್ತನೇ ಆಗಲ್ಲ ಚಹಾ ತಿಂಡಿ ಓಲೋಲ್ಲ ತಿನ್ನ ತಿಂಡಿ ಪೂರ ತಿನ್ನೋಡು ಇಡ್ಲಿ ಸಾಂಬಾರ್ದು ಬತ್ತನ ಬನ್ಸ್ ಒಡೆ ಒಂಚೆಂಚಿನ ಐಟಮ್ ಉಂಡು ಐನ ಪೂರ ಜನ ತಿಂದಿದ್ದು ಪೋಡು ಸಮಾಧಾನ ಮಲ್ತೊಂದು ಪೋಡು ಅಂಚಿನ ಬ್ರಹ್ಮಕಲಶ ಅನ್ಪೋಡು ಐಕೆ ಬ್ರಹ್ಮಕಲಶ ಅನ್ಪಣೆ ಒಲ್ಪಾಡ್ದು ಪೋಣಕ್ಕೆ ಹಾಕಲಿ ಪುತ್ತೂರು ಮುಟ್ಟ ಕಾರ್ಡ್ ಪಾತ್ರೆ ಒಂದು ಪೋಡು ಇಂಚ ಮಲ್ತೇರಿ ಬುಕ್ಕ ದಾಯ್ತವು ಕ್ಲೀನ್ ನೀಟ್ನೆಸ್ ಆತ ಕ್ಲೀನ್ ಬೋಡು ಅಲ್ಪ ಓಲಾಲ್ನ ಕಜಾವು ಗಿಜಾವು ಇಪ್ಪೇರ ಬರಲಿ 4 ಜನ ಬತ್ತನಾಗಲಿ ನೋಡು ದಿನೋಲ ಬ್ರಹ್ಮಕಲಶನ ಸುಮಾರು ಜನ ಬತ್ತೊಂದು ಇಪ್ಪೇರು ಅಪ್ಪಾಗ ನಮ್ಮ ಆತ ಕ್ಲೀನ್ ಆದದೀವು ಒಂದು ಬೋಡು ಆತ ಕೊಡಿಲ್ಲ ಒಂಜಿ ಕಜಾವು ಇತ್ತಂದಾಂಡ ಆಯದಿಪ್ಪನ ಎನಿ ಹೊಸ ಸೀರೆ ತುತ್ತದೆ ಕಜಾವು ಇಂಚದಿಪ್ಪುನೆ ಎನಿ ಹೊಸ ಪ್ಯಾಂಟ್ ಲುಂಗಿ ಪಾಡ್ದೆ ಬೈರಸ್ ಪಾಡ್ದೆ ಇಂಚದಿಪ್ಪುನೆ ಎಂದು ಬಂದರೆ ಅಲ್ಲಿ ನಮ್ಮನೆ ಬಗ್ಗದು ಓಲು ಕಜಾವು ಇತ್ತಂದ್ರೆ ಅಲ್ಪ ಕಜಾವು ದಿಪ್ಪುನ ವ್ಯವಸ್ಥೆ ಅವಳು ಬಯ್ಯಾನಾಗ 2 ದಿನ ಕೊರಾಂಡ ದಿನೋಲ ಅಂಬಿ ಹಾಕ್ಕೊಡು 2 ದಿನ ಕೊಲ್ಲ ನಿಖಿಲ ಅಂಬಿ ಹಾಕಿದ್ದೇನೆ ಏನು ಅಂಬಿ ಹಾಕುವೆ ಹೆಂಗೆ ಗೊತ್ತುಂಡು ಏನು ಮಾತಾಡಿಗಿಡ್ಲ ಬ್ರಹ್ಮ ಹೆಂಗೆ ಪೂರ ಕೆಲಸ ಎಲ್ಲ ಗೊತ್ತುಂಡು ಇತ್ತ ನಿಖಿಲ್ ಪೂರ ಆಶೀರ್ವಾದ ಮಾಡ್ತೀನಿ ಮುಲ್ಪ ಶಾಸಕನಾದ ಉಂತುದೆ ಅನ್ಗಿರತ್ತಾರ ಇಂಕ ಅಂಬಿ ಅಡಿತಿದೆಲ್ಲ ಗೊತ್ತುಂಡು ಬಟ್ಟಲ ದಿಕ್ಕದೆಲ್ಲ ಗೊತ್ತುಂಡು ಅಡಿಗೆ ಮಲ್ತಿದೆಲ್ಲ ಗೊತ್ತುಂಡು ಪೂರ ಗೊತ್ತುಂಡು ಓಳಕ್ಕೆ ಬುಡ್ತಿಜಿ ಹಂತವಾದ ಬೊಲೆದು ಬರ್ತನೆ ಏನು ಅಂಚ ಬ್ರಹ್ಮಕಲಶ ಅಲ್ಪಣ ನಮಗೆ ಮಾತೆಲ್ಲ ಗೊತ್ತು ಬಡಿಗೆ ಐನು ಪೂರ ತಿಳಿದು ಅಂಚ ನಿಖಿಲ್ ಮಾತಾರಲ್ಲ ಏನು ಒರಿ ಮಲ್ತಾನೆ ಏತೆ ಕಜಾವ್ ಬೆಜ್ಜೋಲಿಯಾ ಏನು ಪಿಜ್ಜೊಂದೇ ಗುಳ್ಳೋಡಾತಿ ಈಗ ಮಾತೆರೆಗೆಲ್ಲ ಜವಾಬ್ದಾರಿ ಉಂಡು ಒಂದು ಅನ್ಪಣೆ ಸ್ವಯಂ ಸೇವಕರು ಆತ ಪೊರ್ಲುಡು ಕೆಲಸ ಮಾಡ್ಕೊಡು ಆತಿಕ ಕೂಡೀಕರಣ 4 ಜನ ಬ್ರಹ್ಮಕಲಶಗೂ ನಮಗೆ ಒಂಜಿ 5 ಲಕ್ಷ ರೂಪಾಯಿ ಖರ್ಚುಂಡು ಸುಲಭಡು ಖಂಡಿತ ಅಪ್ಪಜಿ ದುಂಬು ನಮ್ಮ 15 ವರ್ಷಗೂ 16 ವರ್ಷಗೂ ದುಂಬು ಮಲ್ತಿಪ್ಪನಾಗ 10 ಲಕ್ಷ 15 ಲಕ್ಷ ಮುಗಿದಿಪ್ಪು ಒಣಸದ ಖರ್ಚು ಇತ್ತೆ ಕನಿಷ್ಠ ಒಂಜಿ 5 ಏನು ಮಲ್ತಾನೆ ಅಲ್ಪ ಬ್ರಹ್ಮಕಲಶದಲ್ಪ ಪೂರ 5 ಲಕ್ಷ ರೂಪಾಯಿ ಒಣಸದ ಖರ್ಚು ಬೋಡಪ್ಪ ಜನಕ್ಕಳು ಬರ್ಪೇರು ಧಾರ್ಮಿಕ ಅಂದು ಬಂದಾಗ ಬೇತೆ ದಿಗಿಡ್ದು ಜನಕ್ಕಳು ಬರ್ಪಡು ನಮ್ಮ ಕೆಲಸ ನಾವು ಬಾಕಿ ಬೇತೆ ಕ್ಷೇತ್ರ ಬೊಳೆ ಹೊಡುಂದಾಂಡ ಜನ ಬರೋಡಡಿ ಮತ್ತು ಸುಬ್ರಹ್ಮಣ್ಯ ಧರ್ಮಸ್ಥಳ ಪುರ ಇಂಚ ಕ್ಷೇತ್ರ ಬೊಳೆಪಣೆ ಇಂಚ ಅಟ್ಟೆ ಜನ ಬರೋಡು ಜನ ಬತ್ತು ದೇವರಡ ನಟ್ಟನತ್ತ ಆಗಲಿ ಕೊಡೋರ ಬರ್ಪಣೆ ಐನೇ ನಮ್ಮ ತೂನು ಅಂಚಿನ ವ್ಯವಸ್ಥೆ ಮಲ್ಪೋಡು ಕಾಕಾಜಿ ಕೊರಪು ನಾವು ಪೋಪು ನಾವು ಆಡಂಬರ ಬೋಡು ಮನಪಜೇನು ಅಡ್ಡೆ ರೀತಿದ ವನಸ್ ಪೂಜೆ ಪುರಸ್ಕಾರ ಅತಿಥಿ ಸತ್ಕಾರ ಬೇತದ ಆಡಂಬರ ಬಾಕಿದ ನಮ್ಮ ಸಭಾ ಕಾರ್ಯಕ್ರಮ ಬಾಕಿದ ಪುರ ಇರ್ತದೆ ಅಲ್ಲೆಪ್ಪುಗ ಬಾಕಿದಕ್ಲಿನ ಪೂರ ಲೆಪ್ಪುಗ ಇಡೀ ಊದಕ್ಲಿನ ಏರಿಯರು ಉಳ್ಳೇದು ಗಣ್ಯ ವ್ಯಕ್ತಿಲು ಸ್ವಾಮಿಲು ಅಕ್ಲಿನ ಪೂರ ಲೆಪ್ಪುಗ ಪೊರ್ಲುದ ಕಾರ್ಯಕ್ರಮ ಬ್ರಹ್ಮಕಲಶ ಮಲ್ಪಣ ಮಲ್ಪಣವು ನಮಗೊಂದು ಅವಕಾಶ ಆತ ದಿನ ತುಲೆ ಸುರು ಮಲ್ಪಣಾಗ ಒಂಜಿ ಹಂತ ಇಪ್ಪುಂಡು ಐದಕ್ಕೆ ಆ ಬ್ರಹ್ಮಕಲಶ ಕೈತಾಲ ಬಣ್ಣಾಗ ಒಂಜಿ ಬರ ಇಪ್ಪುಂಡು ಐದಕ್ಕೆ ಮುಗ್ಗಿ ಒಂದು ಬಣ್ಣಾಗ ಒಂಜಿ ಬೇಜಾರ ಇಪ್ಪುಂಡು ಬ್ರಹ್ಮಕಲಶ ಮುಗ್ಗಿನತ್ತಿ ನಾನು 2 ದಿನ ಬೋರ್ಡ್ ಹಾಕೊಂಡು ನಾನು ಒಂಜಿ 2 ದಿನ ಇತ್ತನಲ್ಲ ಎಡ್ಡೆ ಎತ್ತೀನಿ ಅಂತ ಅಂಚ ಅವು ಆ ಮೋಕೆ ಆ ಪ್ರೀತಿ ನಮ್ಮ 10 ಜನ ಊಡ್ದಕ್ಕಲ್ಲ ಪೂರ ನಮ್ಮ ಆತೆ ಒಂಜಿ ಪ್ರೀತಿ ಪೊಲೆಪುಣಂಚಿನ ಕಾರ್ಯಕ್ರಮ ಆಪುಂಡು ಒಟ್ಟುಡು ಆರ್ಥಿಕ ಕ್ರೋಢೀಕರಣಲ ಆಯ್ಕೆ ಒಂಜಿ ನಮ್ಮ ಮಾತೆರ್ಲ ಸೇರಿದು ಮಲ್ತಂದಾಂಡ ಅವು ನಮ್ಮ ಕಾಣಿಕೆ ನಮ್ಮ ದೇವರಿಗೆ ಗುರುಪುಣಂಚಿನ ಕಾಣಿಕೆ ಅನ್ನ ಸಂತರ್ಪಣೆ ಪಂಡ ಹಿಡಿದು ಮಲ್ಲ ಬೇತೆ ಒವ್ವೇ ಮಲ್ಲ ದಾನಜ್ಜಿಗೆ ಅನ್ನದಾನ ಪಂಡ ಐನು ಪೂರ ಮಲ್ಪುಣಂಚಿನ ವ್ಯವಸ್ಥೆ ಅವಡು ಒಟ್ಟಿಗೂ ಮಾತೆರ್ಲ ಸೇರಿದು ಪೊರ್ಲುದ ಬ್ರಹ್ಮಕಲಶ ಮಲ್ಪಗ ನಮಕ್ಕೆ ಮಾತ ನಿಖಿಲೊಟ್ಟಿಗೂ ಸೇರಿನ ಭಾಗ್ಯಲ್ಲ ಇಂಕೊಂಜಿ ಕಲ್ಪಿಸಿದಾರೆ ಪೊರ್ಲುಡು ಆ ಕಾರ್ಯಕ್ರಮಗೂ ನಮ್ಮ ಮಾತೆರ್ಲ ಭಾಗ್ಯಾಕ ಬಹುಶಃ ನಿಖಿಲ ಪ್ರಶ್ನೆ ಚಿಂತನೆ ಪೂರ ಆದಿಪ್ಪು ದೇವರಿಗೆ ಎಂಚ ವಾವ ರೀತಿಯ ಕೆಲಸ ಪೂರ ಆವಡು ಬಣಪನ ವಿಚಾರ ನಿಖಿಲು ಒಂಜಿ ಹಂತದ ಕೆಲಸ ಪೂರ ಆದಿಪ್ಪು ಐಕೆ ಸಂತೋಷನ್ನೇ ಅಕ್ಕಲ್ನ ತಂಡದಕ್ಕಳಿಗೆ ಇನ್ನು ಪೂರ ವಿಚಾರಗಳು ಗೊತ್ತಿಪ್ಪು ಗ್ರಾಮದಕ್ಕಲ್ ನಿಖಿಲು ಅಂತ ನಿಖಿಲು ನವಂಬರ್ ಲಾಸ್ಟ್ ಮುಟ್ಟ ಇಂಕೊಂತೆ ಕಂಬಳದ ಒಂಜಿ ಕಾರ್ಯಕ್ರಮ ಉಂಡು ಎಲ್ಲಂಜಿ 13 ತಾರೀಕಿಗೆ ಎಂಕಲ್ ಒಂಜಿ ಸೀರೆ ವಿತರಣೆ ಮಲ್ಪನ ಕಾರ್ಯಕ್ರಮ ಉಂಡು ಎಂಕಲ್ನ ಟ್ರಸ್ಟದ ಮುಖಾಂತರ ಜೂನಿಯರ್ ಕಾಲೇಜ್ದ ಗ್ರೌಂಡು ಬರ್ಪುನ ತಾರೀಕು 13 ತಾರೀಕಿಗೆ
ಕೊಂಬೆಟ್ಟುಡು ಒಂಜಿ 50,000 ಜನಕ್ಕೂ ಪೊಂಜನಕಲಿಗೆ ಸೀರೆಲ ಆಂಜನಕಲಿಗೆ ಬೆಡ್ಶೀಟ್ಲ ಕೊರುಪುನ ಒಂಜಿ ಕಾರ್ಯಕ್ರಮ ಉಂಡು. ಕದಿ ವರ್ಷ ಒಂಜಿ 35,000 ಜನಕ್ಕೂ ಕೊಡ್ತು. ಈ ಸರ್ತಿ 50,000 ಜನಕ್ಕೂ ಕೊರುಪುನ ಕಾರ್ಯಕ್ರಮ ಉಂಡು. ಇಕ್ಲು ಮಾತೆರ್ಲ ಐಟ್ ಭಾಗಿಯಾವಡು ಬರೋಡು ಕೆಲಸಗುಲ ಸೇರೋಡು ಕೊರಿಯರ್ಲು ಅಂತ ಸೇರೋಡು ಅನ್ನದಾನ ಬುಕ್ಕ ವಸ್ತ್ರದಾನ ಪಂಡ ಬಾರಿ ಮಲ್ಲ ಸೇವೆಗೆ ಇನ್ನು ಒಟ್ಟಿಗೆ ಮಲ್ಪ ಕೊಡಟ್ಟು ಒಂಜಿ ಒಣಸದ ವ್ಯವಸ್ಥೆ ಆಯ್ತು ಜೋಡಣೆ ಮಲ್ತಾವ ನಿಖಿಲ ಪೂರ ನಿಖಿಲ ಇಲ್ಲದಕ್ಲಿಗೆ ಕೈ ತಳ್ದಕ್ಲಿಗೆ ಬಾಕಿ ದಕ್ಲಿಗೆ ಪೂರ ಪಣಪುಣ ಮುಖಾಂತರ ಆ ಪುಣ್ಯದ ಒಂಜಿ ಪಾಲನ್ನು ನಿಖಿಲ ಆಯ್ಕೆ ಸೂತ್ರಧಾರರ ಆಲೆ ಆ ಕಾರ್ಯಕ್ರಮಗಳ ನಿಖಿಲ ಬರಡು ಒಟ್ಟಿಗೂ ಇನಿ ಸುಬ್ರಹ್ಮಣ್ಯ ದೇವರನ್ನ ಈ ಕ್ಷೇತ್ರೋಡು ನಮ್ಮ ಬ್ರಹ್ಮಕಲಶ ಮಲ್ಪ ಪಂಡದ ಮಾತೆರ್ಲ ನಿಗದಿ ಮಾತನ ಪ್ರಕಾರ ಎಂಕಲ ಒಂಜಿ ಗೌರವಾಧ್ಯಕ್ಷ ಸ್ಥಾನೋಡು ಚಾಕರಿ ಮಲ್ಪೆರ ಅವಕಾಶ ಕೊಡ್ತಾರೆ. ಏನಲ್ಲ ಒಂಜಿ ಸಮಿತಿಗೆ ಪಾಡ್ಲಿ ಏನನ ಗೌರವಾಧ್ಯಕ್ಷ ಇತ್ತೆಲ್ಲ ಒಂಜಿ ಸ್ವಯಂ ಸೇವಕನ ಸಮಿತಿಗೆ ನಾನು ಪಾಡೋಡು ಐಟ್ ಎನ್ನ ಸೇವೆ ಇಂಚಿನ ಬಂಡ ಮಡೆ ಇರೇನದೆ ಪುಣ ಒಂಜಿ ಸೇವೆನು ಮಲ್ಪುನ ಮುಖಾಂತರ ಐನು ಮಾತ ಸೇವೆ ಕೊರಪುಣ ಅಂಚಿನ ಕೆಲಸಕ್ಕೂ ಎಲ್ಲ ಭಾಗಿಯಪ್ಪೆ ಹುಟ್ಟುಡು ನಮ್ಮ ಮಾತೆರ್ಲ ಒಂಜಪ್ಪೆ ಜೋಕುಲೆಕ ಸುಬ್ರಹ್ಮಣ್ಯನ ಬ್ರಹ್ಮಕಲಶುಡು ಭಾಗಿಯಾಕ ಮಾತೆರ್ಲ ಒರಿಯಾಗಿ ಅಧ್ಯಕ್ಷರು ಉಳ್ಳೇರು ಬುಕ್ಕೋರಿ ಉಳ್ಳೇರು ಸಮಿತಿ ಉಳ್ಳೇರು ತುಯ್ಯರ ಬಲ್ಲಿ ಒಂದು ಮಾತೆರ್ಲ ಅಕ್ಕಲ್ನ ಜವಾಬ್ದಾರಿ ಕೊರ್ನೇನು ಪೊರ್ಲುಡು ನಿರ್ವಹಣೆ ಮಲ್ತನ ಒಂಜಿ ಮಿಷಿನ್ ಲೆಕ್ಕ ಒಂಜೊಂಜಿ ಕಾರ್ಯಕ್ರಮದ ಸ್ವಾಗತ ಸಮಿತಿಗಳು ಅಕ್ಕಲ್ನ ಕೆಲಸ ಬುಕ್ಕೋರಿಗೆ ಬರ್ಡನ್ನು ಕೊರ್ರೆ ಬಲ್ಲಿ ಆಮಂತ್ರಣ ಪತ್ರಿಕೆ ಕೊರ್ಪುಣವು ನಮ್ಮ ಸಮಯ ಕೊರಡು ಐನಾತದಕ್ಕೆ ಸಮಯ ಕೊರ್ಪುಣ ಮುಖ್ಯವಾಯಿನ ಬ್ರಹ್ಮಕಲಶ ಆಪಣಿಗೆ ಅಂದರೆ 2 ದಿನಕ್ಕೂ ದುಂಬು ಬತ್ತಂಡೆ ಒಂದು ದಿನೋಲ ಬೈಯಾಗ ಸೇರ್ದು ಕಮಿಟಿದ ಮೀಟಿಂಗ್ ಡಿಸೆಂಬರ್ ಆಪಣ ಸಮಿತಿಗೆ ಕಮಿಟಿಗೆ ಮೀಟಿಂಗ್ಲ ಏನು ಬರಪೆ ಒಟ್ಟಿಗೂ ಮಾತೆರ್ಲ ಸೇರ್ದು ಪೊರ್ಲುದ ಬ್ರಹ್ಮಕಲಶ ಮಲ್ಪಗ ಆಜಿ ದಿನನ ಆಜಿ 7 ದಿನದ ಕಾರ್ಯಕ್ರಮಡು ಪೊರ್ಲುಡು ಖುಷಿಟ್ಟು ಏನ ಬೈಯಾಗಿ ಏಪಲ್ಲ ಬರ್ಪು ಬರ್ರೆ ಜನಲ್ಲ ಬೈಯಾಗಿ ಕಾಂಡೆ ಬೈಪದ ರಾಯಮಗಾಲ ಬತ್ತಿದೆ ಅಂತೂ ರಾತ್ರಿ 12 ಗಂಟೆ ಒಟ್ಟಿಗೂ ನಿಖಿಲೊಟ್ಟಿಗೆ ನಿಖಿಲ ಅಂಬಿ ಅಡಿಪುನೇಟ ನಿಖಿಲೇನು ಬುಡುಪುಜಿ ನಿಖಿಲ್ನ ಒಟ್ಟಿಗೆ ಉಪ್ಪೆ ಕ್ಲೀನ್ ಮಲ್ತದೆ ಏನು ಬೈಯಾಗ ರಾತ್ರಿ 12 ಗಂಟೆಗೆ 1 ಗಂಟೆಗೆ ಅಲ್ಲ ಪೋಪುಣೆ ಐಕು ತುಂಬು ನಿಖಿಲೇನ ಇಲ್ಲಾಗ ಪಾಯರ ಬುಡುಪುಜಿ ಒಟ್ಟಿಗೂ ಪೊರ್ಲುದ ಬ್ರಹ್ಮಕಲಶ ಮಲ್ತದೆ ಆ ಸುಬ್ರಹ್ಮಣ್ಯನ ಅನುಗ್ರಹ ನಮ್ಮ ಮಾತೆರ್ಲ ಪಾತ್ರರಾಕ ಪನಪನ ಪಾತ್ರೊಂದು ಮಾತೆರ್ಗಳ ಶುಭ ಹಾರೈಕೆ ಮಲ್ತೊಂದು ಎನ್ನ ಪಾತ್ರ ಮುಗಿಪು. ಜೈ ಹಿಂದ್. ಸುದ್ದಿ ಚಾನಲ್ ಕ್ಷಣ ಕ್ಷಣದ ಸುದ್ದಿಗಾಗಿ